ಬಕ ಚಡ್ಡಿ ಅರ್ಧನ ಬಿಡ್ದು ಮೇ ಬಲಾಲೇನಿಚೆ ಚಡ್ಡಿ ಅರ್ಧನ ಪೂರ ಮರಪ್ಪನ ಬೇಗ ಸಾಪು ನೋಡಿಡೆ ಕಲ್ಲಿಗೆ ಸಾಪು ಪಾಡು ಅಲ್ಲೇನು ತೂಂದು ಹಾಲು ಬರ್ಪಲ್ಲ ಡೈಲಿ. ನಮಸ್ಕಾರ, ನಮ್ಮ ತನ್ನ ಕಣಕ್ಕೆ ಈಗಲೇ ವೀಡಿಯೋನ ಶುರು ತುಪ್ಪಂಡ ಈತ ಸಬ್ಸ್ಕ್ರೈಬ್ ಮನ್ಪಂದು ಇತ್ತಿನಡ ಮನಸ್ಸಿತ್ತಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಇಂಚನೆ ಲೈಕ್ ಮಲ್ಪಲೆ ವೀಡಿಯೋಗು ನಿಂಗಳ ದೋಸ್ತಿನಕ್ಲೆ ಮಾತ ಈ ವಿಡಿಯೋದ ಲಿಂಕ್ ಶೇರ್ ಮಲ್ಪಲೆ. ಅಂಚನೆ ಕೇರಿ ಮುಟ್ಟ ತೂದು ಎಡ್ಡತ್ತಿನ ಹಾಲಾದನದೆಲ್ಲ ಪನ್ನರ ಇತ್ತಿನ ಕಮೆಂಟ್ ಬರೆದು ಪಾಡಲೆ. ಅಂಚನೆ ಬಳಿ ವಿಡಿಯೋ ಸ್ಟಾಪ್. ಮದಿಮೆ ಮದಿಮೆ ಅವನಕ್ಲೆ ಮದಿಮೆ ನನ್ನ ಒಂಜಿ ಭಾರಿ ಖುಷಿ. ಮದಿಮೆ ಸೆಟ್ ಆಪ್ ನನ್ನ ಮದಿಮೆ ನಾಡೊಂದುಲ್ಲೇರು ನನ್ನಗ್ಲೆ ಮದಿಮೆ ನಾಡೊಂದುಲ್ಲೇರು ಅಮ್ಮ ನಕಲ್ ಮತ್ತೆ ಮದಿಮೆ ನಾಡೊಂದುಲ್ಲೇರು ಮಾರೆ ಇಂಕೊಂಜಿ ಪುಣ್ಣು ನಾಡೊಂದುಲ್ಲೇರು ಇಂಕ ಆನ ನಾಡೊಂದುಲ್ಲೇರು ಇಂಚಪ್ಪೆ ಇಂಚಪ್ಪೆ ಇಂಚಪ್ಪೆನ ಅಂಚಪ್ಪೆನ ಇಂಚಪ್ಪೆನೆ ಎಂಚಿನ ಮತ್ತೊಂಜಿ ಮದಿಮೆದ ತಿಂಕ್ ಬರೊಂದು ಮದಿಮೆ ಆಯ್ನಕ್ಲೆ ಬುಡ್ದು ಮದಿಮೆ ಆಪುನಕ್ಲಾಂಡ ಮದಿಮೆದ ಬಗ್ಗೆ ಬನ್ನ ಇಂಕೊಂಜಿ ಘಟನೆ ನೆನಪಾಂಡು ಒಂಜಿ ಕತೆ ನೆನಪಾಂಡು. ದಾದ ಪಂಡ ಒಂಜಿ ಒರಿ ಅರ್ಧೊಂದು ಡೈಲಿ ಕಾಂಡ ಕಾಂಡ ಅವಳೊಂಜಿ ಪುಣ್ಣು ವಾಕಿಂಗ್ ಪೋಂದು ಪೋಳು ಅವಳು ಡೈಲಿ ಪೋಂದು ಪೋಳು ಮೇಲೆ ಡೈಲಿ ಅರ್ಧೊಂದು ಪಿ ನಮಗೆ ಮೇಲೆ ಜವಾನಿ ಕಮ್ಮಿ ತಪ್ಪೆ ಮರ್ದ ಅರ್ಧೊಂದು ಜಾಸ್ತಿ ಅಂಬೆ ಅರ್ಧೊಂದು ಪಿ ಅಂಬೆ ಒಂಜಿ ಇಂಟ್ರೆಸ್ಟ್ ಯಾನ್ ಅರ್ದು ಎನ್ನ ಚಡ್ಡಿ ಯಾನ್ ಅರ್ದು ಎನ್ನ ಮಾತಲೆ ಯಾನ್ ಅರ್ದು ಅರ್ಧೋ ಒಂದು ಪಿ ಡೈಲಿ ಮು ಡೈಲಿ ವಾಕಿಂಗ್ ಪೋಂದು ಪೋಳು ವಾಕಿಂಗ್ ಪೋನ ಡೈಲಿ ಮೇನ್ ತುಪ್ಪು ಚಡ್ಡಿ ಅರ್ಧೊಂದುಲ್ಲೆ ಮರೆ ಚಡ್ಡಿ ಇಟ್ಟಿಂಡೆ ಅಂಚಡ್ಡಿ ಬಟ್ಟೆನ ಡೈಲಿ ಚಡ್ಡಿ ಅರ್ಧೊಂದು ಪಿ ಆಯನ ಇಂಚಿನ ಮಾತ ಮಾತ ಶಾಲೆದ ಅವು ಡೈಲಿ ಉಪ್ಪುನ ಉಪ್ಪು ಡೈಲಿ ತುಪಾಲು ಚಡ್ಡಿನ ತುಪಾಲ ಆಯನ ತುಪಾಲು ಚಡ್ಡಿನ ತುಪಾಲ ಆಯನ ತುಪಾಲು ಆಗ್ಲ ಅಲೆಗ್ಲ ಲವ್ ಆಂಡ್ ಆಗ ಮನೆ ಜನ ಆ ಚಡ್ಡಿ ಅರ್ದಿನ ದಾಯ ಮತ್ತೆ ಚೆಕ್ ಮುಳಿ ಏಸಿ ಸಾ ಮುಳಿ ಏಸಿ ಇಜ್ಜ ಮರೆ ಚಡ್ಡಿನ ತೂದು ಅಲೆಗ ಆ ಚಡ್ಡಿನ ತೂದು ಲವ್ ಆಂಡ್ ಚಡ್ಡಿ ಏತಿ ಮರಗಂಡು ಮರೆ ರಾತ್ರಿ ಚಡ್ಡಿ ಆಲೋಚನೆ ಚಡ್ಡಿ ಚಡ್ಡಿ ಆಯನ ಆಯನ ಚಡ್ಡಿ ಟಕ್ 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 ಕನಕ್ಲ ಅಂಚ ಮತ್ತು ಪಂಡ ಲವ್ತ ಗುರುತ್ತವ ಅಂಚ ಮತ್ತು ಅಂಚನೆ ಲವ್ ಆಂಡ್ ಲವ್ ಆಂಡ್ ಬಕ ಚಡ್ಡಿ ಅರ್ಧನ ಬಿಡ್ದು ಮೇ ಬಲಾಲೇನಿಚೆ ಚಡ್ಡಿ ಅರ್ಧನ ಪೂರ ಮರಪ್ಪನ ಬೇಗ ಸಾಪು ನೋಡಿಡೆ ಕಲ್ಲಿಗೆ ಸಾಪು ಪಾಡು ಅಲ್ಲೇನು ತೂಂದು ಹಾಲು ಬರ್ಪಲ್ಲ ಡೈಲಿ ಡೈಲಿ ಬರ್ಪಲ್ಲ ಲವ್ ಆಂಡ್ ಲವ್ ಆಂಡ್ ಎಂಚಿನ ಮಾತಾಂಡು ಜಾಲಿ ಆಂಡ್ ಇಲ್ಲದಕ್ಲೆ ಗೊತ್ತಾಗ್ಬಿಡ್ತ ಇಲ್ಲದಕ್ಲೆ ಗೊತ್ತಾಂಡು ಡೈಲಿ ತೂಪುನಾಲು ಡೈಲಿ ಉಂತು ಉಂತು ತೂಯರ್ಸುರ ಇಲ್ಲದಕ್ಲೆ ನಮರೇ ಅಲ್ದಾಯ ಅಂಚೆ ತೂಪು ನೀನಾನೆ ಒಂಗೊಂದುಲ್ಲಲ್ಲ ಅದೇ ಈ ಒಂಗೊಂದು ನಾಳೆ ಅಲ್ಲಿಗೆ ಇಂಚಿನ ಸುದ್ದಿ ಬತ್ತನ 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 ಲವ್ ಆಂಡ್ ಲವ್ ಆದು ಜಾತಿ ಬುಡ್ಲಿ ಮದಿಮೆ ದಡೆ ಮುಟ್ಟ ಬತ್ತೇನೆ ಯಾನೇನು ಲವ್ ಮಲ್ಪೆ ಯಾನೇನು ಪ್ರೀತಿ ಮಲ್ಪೆ ಯಾನ್ ಮದಿಮೆ ಅಪ್ಪೆ ಯಾನ್ ಮದಿಮೆ ಅಪ್ಪೆ ಯಾನ್ ಮದಿಮೆ ಅಪ್ಪೆ ಯಾನ್ ಮದಿಮೆ ಅಪ್ಪೆ ಅಲ್ಲೇ ದುಂಬು ಅಂಚಾಂಡ್ ಲವ್ ಮಂತಲ ಮದಿಮೆ ಆಂಡ್ ಮದಿಮೆ ಫಸ್ಟ್ ನೈಟ್ ಆಂಡ್ ಮದಿಮೆ ಫಸ್ಟ್ ನೈಟ್ ಪೂರ ಆದ್ ಫಸ್ಟ್ ನೈಟ್ ದ ಮಾತ ಜಾಲಿ ಗಮ್ಮತೆ ಗಮ್ಮತ್ತು ಪೊಣ್ಣು ಬೇತೇನೆ ಗುರ್ತಾನೆ ಜಿ ವಾಕಿಂಗ್ ಪೋಪುನ ಪೊಣ್ಣು ಕರಾಟೆದ ಪೊಣ್ಣು ಜಿಮ್ಮುದ ಪೊಣ್ಣು ಬಾಕ್ಸಿಂಗ್ ದ ಪೊಣ್ಣು ಉಂಬೆ ಗಾಳಿ ಚಡ್ಡಿ ಅರ್ಧನೆ ಲವ್ ಆತು ಲವ್ ಆದಲ ಮದಿಮೆ ಆಂಡ್ ಫಸ್ಟ್ ನೈಟ್ ಆಂಡ್ ಮನದ್ದನಿ ಪೊಣ್ಣು ಕಾಂಡೆಲ್ಲ ತೂಂದುಲ್ಲ ಉಂಬ್ಯಾನ್ ಉಂಬೆ ನನ್ನ ಬೇಲೆ ಪೋಯಿ ಕೂಲಿ ಕೆಲಸದ ಕೂಲಿ ಕೂಲಿ ಕೆಲಸ ಪೋಯಿ ತಾರೆಗಲ್ಲೇರು ಪೋಯಿ ಆಂಡ್ ಒಂಜಿ ಮನದ್ದಲ್ಲ ಬಲಾಯನ ತೂದುಲ್ಲ ಮೇ ಮನದ್ದಲ್ಲ ತಾರೆಗಲ್ಲೇರು ಹೋಗಿ ಯಾನ್ ಕಾಂಡ ಕಾಂಡ ವಾಕಿಂಗ್ ಪೋನ ಡೈಲಿ ಅರ್ಧ ಒಂದುತ್ತೆ ಮಗೆ ಇಟ್ಟಿದ್ದಾನೆ ಅರ್ಧ ಜಿ ಮನದ್ದ ನಿಮಗೆ ಬ್ಯಾಗ್ ತುಪ್ಪೆ ಬಟ್ಟಿಡು ಕುಂಟಂಗಿ ಪೂರ ಅಂಚೆನುಂಡು ಬೇಲೆದ ಕುಂಟಂಗಿ ಅರ್ಧೀಜಿ ಅರ್ಧೀಜಾಲ ಮೆಗಾಶಿರೆ ಈದನ ಮರೆ ನಾನು ಡೈಲಿ ತೂಪುನು ಅರ್ಧಜೆ ತಾನೆ ಕೇಂಡೆ ಅಲ್ಲಿ ಬಂಡಲೆ ಎಂಜಿನ ನಿನ್ನ ಕತೆ ಎಂಜಿನ ಎಂಜಿನ ಯಾನ್ ನಿನ್ನ ಲವ್ ಲವ್ ಮಂತಂದಾಯಿ ದಾಯಿ ಲವ್ ಮಂತಂದು ದಾಯಿ ನಿನ್ನ ಲವ್ ಮಂತಂದು ಪನ ದಾಯಿ ಹೆಂಗೆ ಗೊತ್ತಿಜ್ಜಿ ಹಾಂ ಮೋಜಿ ಕಾಸ್ತ ಯಾನ್ ನಿನ್ನ ಈ ಚಡ್ಡಿ ಅರ್ಧೊಂದುಲ್ಲ ಪಂಡೆ ಯಾನ್ ನಿನ್ನ ಲವ್ ಮಂತಂದು ಈ ಎನ್ನ ಚಡ್ಡಿ ಎನ್ನವಳು ಚಡ್ಡಿ ಅಂಗಿ ಲಂಗ ಪೂರ ಎತ್ತುಂಡು ಸೀರೆ ಮತ್ತು ನೈಟಿ ಪೂರ ಉಂಟು ಐಂದನ ಅರ್ಧುಜ ಇತ್ತೆ ನಿನ್ನೆಲ್ಲಿ ಬುಡ್ದು ಪೋತದ ಮರ ಬಾಲ್ದಿರ ಅಂಚೆ ಉಂಡು ಐನ ಏರು ಅರ್ಧ ನಮ್ಮೆ ಬತ್ತ ಅರ್ಧ ಡೈಲಿ ಅರ್ಧನ ಶೆಡ್ ಗಲಾಟೆ ಬಿ ಮೂಜಿ ಕಾಸ್ತಾಯಿ ಆತ್ನಾಟ ಅರ್ಧೊಂತಿನಾಯೆ ಬಕ್ಕ ఆయన ಚಡ್ಡಿ ಪ್ಯಾಂಟ್ ಕಾಚೆ ಪೂರ ಅಲೆಗ್ ದೀದ್ ಪೋತೆ ಇಂಚಿನ ಲೈಫ್ ಏರ್ಲ ಆಣೊಲೆ ತಿಕ್ಕಂದು ಬಂದು ಆಲು ಎನ್ನ ಚಡ್ಡಿ ಮಸ್ತ್ ಡೈಲಿ ನಾವು ಚಡ್ಡಿ ಆಪ ಉಂಬೇನ ಅರ್ಧ ಬಂದು ಒಂಜಿ ಫ್ರೀ ಮ್ಯಾನ್ ಆದ ಆಲ್ ಬತ್ತು ತುಣ ಇಂಬಿಂಜಿನ ಅಂತಿ ತಿಕ್ಕನ ಚಾನ್ಸ್ ಬಂದು ಅಲ್ಲಿಗೆ ಕಾಚಿನ ಅರ್ಧ ಕೊಡ್ತು ಆಯ್ಬೋತಿ ಕಲಾಟ ಅಂಟು ಯಾನಿಜ್ಜಿ ಮಾರ ಯಾನು ಇಂಚಿನ ಅರ್ಧ ಯಾನ್ ನಿನ್ನ ಅರ್ಧ ಬಂದು ಲವ್ ಅಂತ ಎನ್ನ ಚಡ್ಡಿ ಬಾಕಿ ಆತು ನೋಡು ನಲ್ಲ ಚಡ್ಡಿ ನನ್ನ ಇಂಚಿನ ಚಡ್ಡಿ ಬಂದ ನಾನು ಅಂಚನ ಬತ್ತಾರೆ ಪುನಃ ಗಲಾಟನ್ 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 ಡೈವರ್ಸ್ ದಡೆ ಮುಟ್ಟ ಬತ್ತ ಲಾಸ್ಟಿಗೆ ಆಯಲ ಡೈವರ್ಸ್ ಕೊರಿ ಯಾನ್ ನಿನ್ನ ಚಡ್ಡಿ ಅರ್ಧ ನಿಂಗೆ ಬಲ್ಲಿ ಮಾರೆ ಯಾನ್ ಎನ್ನನೇ ಚಡ್ಡಿ ಅರ್ಧನ ಬಂಗಡು ನಿನ್ನ ಚಡ್ಡಿ ಅರ್ಧುಜಿ ಯಾನ್ ಡೈವರ್ಸ್ ಹೋಗ್ತೆ ಆಲ್ನಂಚ ನೀ ಚಡ್ಡಿ ಅರ್ದುಜ ಮಾರೆ, ನಿನ್ನ ಎನ್ನ ಚಡ್ಡಿ ಅರ್ದುಜಿಡ ಯಾನ್ ಚಡ್ಡಿ ಬತ್ತನ ಪೋಯೆರಪುಂಡ ಎಂಕ್ ಚಡ್ಡಿ ಅರ್ದೆರೆ ಆಪುಜಿ ಪಂದ್ ಆಲ ಡೈವರ್ಸ್ ಕೊರಿಯೆ. ಅಡೆಗ್ ಚಡ್ಡಿದ ಲವ್ತ ಕತೆ ಮುಗಿಂಡ್. ಇತ್ತೆದ ಮಾತ ಘಟನೆನೇ ಇಂಚ. ಯಾನೊಂಜಿ ಎಲ್ಯ ವಿಷಯ ನಿಕ್ಲೆಗ್ ತೆರಿಪಾಯೆ. ಕೆಲವರು ಬರ್ಪೆರ್ ಅವೇ ಎಂಚಿನ ಆಯೆ ಒಂಜಿ ಇಲ್ಲದ ಕೆಲಸ ಮಲ್ಪುವೆ ಬಾಜನ ದೆಕ್ಕುವೆಂದೇ ಪಂದ್ ಕೆಲವು ಪೊಣ್ಣುಲು ಆಣುಲೆನ್ ಮದ್ಮೆ ಆಪಿನಕುಲು ಉಲ್ಲೆರ್. ದುಂಬುದ ಕಾಲಡ್ ಪೊಣ್ಣುಲೇ ಮಾತ ಮನ್ಪೊಡಿತ್ತ್ಂಡ್. ಆಣುಲ್ನ ಮುಂಡು ಪ್ಯಾಂಟ್ ಪೂರ ಅರ್ದೊಡಿತ್ತ್ಂಡ್. ಇತ್ತೆ ಪೊಣ್ಣುಲ್ನ ಮಾತೆಡ್ದ್ ಮಾತೆ ಮುಟ್ಟಲ ಆಣುಲು ಅರ್ದೊಡು. ಘಟನೆ ಎಡ್ಡೆ ಉಂಡು. ಈ ಘಟನೆ ಇತ್ತೆದ ಕಾಲಗ್ ಸಂಬಂಧಪಟ್ಟಿನ ಘಟನೆ. ಐಕೆ ನಮ ನನ ಜಾಗ್ರತೆ ಮನ್ಪೊಡು. ನಮ ಅರ್ಧನಗೆ ಎಲ್ಲ ಪೊಣ್ಣು ಇಂಚ ತೂವೊಂದು ಪೋಯೆರ್ಂಡ ಗ್ಯಾರಂಟಿ ಅಲೆಗ್ ಲವ್ ಆತುಂಡು ಅರ್ಥ. ದಾಯೆ ಪಂಡ ಈ ಚಡ್ಡಿ ಅರ್ದೊಂದುಲ್ಲ. ಅಲ್ಲ ನಿನ್ನ ಅಲೆ ಗೊತ್ತುಪುಂಡು ನಿನ್ನ ಆಲ್ನ ಚಡ್ಡಿಲ್ನ ಈ ಅರ್ಧೊ ಪನ್ಪುನ ಅಂಚಿತ್ತಿನ ಒಂಜಿ ವಿಶ್ವಾಸ ಆಲ್ ಬರ್ಪಲ್. ಅಂಚನೆ ನಿಕ್ಲೆ ಮನಸ್ಸಿತ್ತಿನ ಆಲ್ನ ಚಡ್ಡಿಲ್ ಅರ್ದ್ಲೆ. ಆಲ್ನ ಚಡ್ಡಿಲ್ ಅರ್ದ್ಂಡ ಖಂಡಿತವಾದ್ಲ ನಿಕ್ಲೆಗ್ಲ ಅಲೆಗ್ ಲವ್ ಉಪ್ಪುಂಡು ಬೊಕ್ಕ ಅಲೆಗ್ ಮಂಡೆ ಬೆಚ್ಚನೆ ಇಜ್ಜಿ. ಚಡ್ಡಿ ಅರ್ದ್ನ ಒಂಜಿ ನರಮನಿ ತಿಕ್ಕ್ಂಡಪ್ಪ ಪಂದ್ ಆಲ್ ಜಾಲಿಡ್ ಉಪ್ಪಲ್. ಈವಲ ಅಲೆಗ್ ನಿನ್ನ ಚಡ್ಡಿನ್ ಕೊರಿಯೆ ಅರ್ದೆರೆ ಸುಯ್ಯ ಪೋವಲ್.